ಮಾತೆರೆಗ್ಲ ಎಂಚಲ್ಲಾರ್ welcome the channel. ಇನಿ ಟೊಮೆಟೊ ಸಾರು ಮಲ್ಪುಗ ಲಾಯ್ಕ್ ಹಾಕೊಂಡು ಟೇಸ್ಟಿ ಅದು ಮಲ್ಪುನ ಟೊಮೆಟೊ ಸಾರಂದು ಟೊಮೆಟೊ ಸಾರು ಮಲ್ಪುಗ ಅಂದು ರೆಡಿ ಮಲ್ತೊಂದುಲ್ಲೆ. ನೆಕ್ ಮುಜಿ ಟೊಮೆಟೊ ಗೆತ್ತೊಂದೆ ಬೊಕ್ಕ ಒಂಜಿ ಚೂರು ತಾರಾಯಿ ರಡ್ಡ್ ಮುಂಚಿ ಒಂದೇನು ಕಟ್ ಮಲ್ದೇನು ಅಂಚದ ನಾಲ್ ತೋಜೊಂದುಂಡು. ರಡ್ಡ್ ನುಂಗೆಲ್ದ ಮುಂಚಿ ಕಾಯಿ ಮುಂಚಿ ಒಡೋಣ ಕಾಯಿ ಮುಂಚಿ ಒಡಲಿ ನುಂಗೆಲ್ ಮುಂಚಿ ಪಡೊಂದಿಲ್ಲ. ಬೊಕ್ಕ ಮೂಜಿ ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ ತುಂಡು ಶುಂಠಿ ಶುಂಠಿ ಪಾಡೊಂದೆ. ಬೊಕ್ಕ ಒಂಜಿ ಸ್ಪೂನ್ ದಾತು ಕೊತ್ತಂಬರಿ ಬೀಜ ಪಾಡೊಂದೆ. ಒಂದು ಫ್ರೈ ಮಲ್ತದು ಪಾಡುವೆ ಮಸ್ತ್ ಲಾಯ್ಕ್ ಹಾಕೊಂಡು. ಬೊಕ್ಕ ಅರ್ಧ ಸ್ಪೂನ್ ದಾತು ಜೀರಿಗೆ ತುಲೆ ಅರ್ಧ ಸ್ಪೂನ್ ದಾತು ಜೀರಿಗೆ ಪಾಡುವೆ. ಒಂದೇನೆ ಅನಿತೆ ಫ್ರೈ ಮಲ್ತನ್ವೇನು ಫ್ರೈ ಮಲ್ತಂದು ಗ್ರೈಂಡ್ ಮಲ್ಪರೆ ಪಾಡ್ರೆ ಉಂಡು ಐಕೋಸ್ಕರ ಏನು ಲಾಯ್ಕ್ ಮಲ್ತದ್ದು ಫ್ರೈ ಮಲ್ತನ್ವೆ. ತುಲೆ ಒಂದು ಫ್ರೈ ಆಂಡು ಒಂದು ಆಲ್ರೆಡಿ ಫ್ರೈ ಆಂಡು ಕೊತ್ತಂಬರಿ ಇಲ್ಲ ಜೀರಿಗೆ ಎಲ್ಲ ಫ್ರೈ ಆತಂಡು ತುಲೆ ಮುಂದಿ ಪಾಡ್ದೇನೆ. ಒಂದು ಪಂಡ ಒಂದು ಗ್ರೈಂಡ್ ಮಲ್ಪರಂಡು ಐಕ್ಕೋಸ್ಕರ ತೊಟ್ಟಿಗೆ ಪಾಡ್ದೇನೆ. ಇತ್ತೆ ಮೂಜಿ ಟೊಮೆಟೊನೆ ನಾನು ಮೂಜಿ ಟೊಮೆಟೊನು ಇಂಚ ಏನು ಕಟ್ ಮಲ್ತಾನೆ ಚೂರು ದೇಪಂಡ ಅವಳು ಗ್ಯಾಸ್ ಇಡಿ ಆ ನೀರು ದಿತ್ತೇನೆ. ಒಂದು ಟೊಮೆಟೊನ ಬೇಯ್ಪಾದು ಸಾರು ಮಲ್ತಾನ ಭಾರಿ ಲಾಯ್ಕ್ ಟೇಸ್ಟ್ ಉಪ್ಪುಂಡು ಐಕ್ಕೋಸ್ಕರ ಇಂಚ ಕಟ್ ಮಲ್ತೊಂದು ಬೇಯ್ಪಾದು ಒಂದೆತ್ತ ಚೂಲಿ ದೆಪ್ಪರಂಡು ಐಕೋ ಒಂದು ಚೂಲಿ ಬೇಯ್ತನ ಲಾಯ್ಕ್ ಬರ್ಪುಂಡು. ಒಂದೆತ್ತ ಚೂಲಿ ಇಜ್ಜಿಂಡ ಒಂತೆ ಚೂರು ಉಂದು ಹಾಕೊಂಡು ಯಾಕಂದ್ರೆ ಇಂಚ ದೆತ್ತನ ಈಸಿ ಅದು ಅವೇ ಬರ್ಪುಂಡು ಐಕ್ಕೋಸ್ಕರ ಇಂಚ ಟೊಮೆಟೊದ ಕಟ್ ಮಲ್ತೊಂದೆ ಅನ್ನ ನಾಲ್ಕು ಹೊಡಿಟ್ಟು ಇಂಚ ಮೂಲು ನೀರು ದಿತ್ತೆ. ಇತ್ತೆ ಟೊಮೆಟೊನ ಐಕ್ ಪಾಡುವೆನ್ ಅವು ಟೊಮೆಟೊ ಇತ್ತೊಟ್ಟಿಗೆ ಬೇಯಡಿತ್ತೆ. ಇತ್ತೆ ಒಂಜಿ ಮಿಕ್ಸಿ ಜಾರ್ಗ್ ಮತ್ತೆ ಅಂಜೆ ಸಾಮಾನನ್ನು ಪೂರ ಪಾಡುವೆ. ತಾರಾಯಿ ಮುಂಚಿ ಕೊತ್ತಂಬರಿ ಜೀರಿಗೆ ಶುಂಠಿ ಬೆಳ್ಳುಳ್ಳಿ ಶುಂಠಿ ಈತೇನ ಗ್ರೈಂಡ್ ಮಲ್ತದ ಮಿಕ್ಸಿ ಪಾಡುವೆನು ಪೂರ. ಇಂದು ಟೊಮೆಟೊ ಸಾರು ಭಾರಿ ಚೋಕ್ ಆಪುಂಡು ಪಂಡ ಮಸಾಲೆ ಪೂರ ಇತ್ತೀನಿ ಹಿಡ್ದಾರ ಪುಲಿ ಆದ್ ಮಸ್ತ್ ಶೋಕ್ ಆಪುಂಡು. ಟೊಮೆಟೊನ ಗ್ರೈಂಡ್ ಮಲ್ತನು ಅಂಚ ಅದು ಲಾಯ್ಕ್ ಆಪುಂಡು. ತುಲೆ ಒಂದಿನ ಎತ್ತೆಯನ್ನು ಒಂದು ತುಲೆ ಒಂದು ಗ್ರೈಂಡ್ ಆಡ್ದಾಂಡು ಇತ್ತಿ ಆಂಡೆ ಯಾವು ಜಾಸ್ತಿ ಸಣ್ಣ ಬೋಡೊಂದು ಇಜ್ಜಿ ತಾಂಡ ಯಾವು ಟೊಮೆಟೊ ಬೇಯೊಂದುಂಡು ಗೊತ್ತಾಪುಂಡು ಬೇಯಿನಾಗ ಚೂಲಿ ಸಪ್ರೇಟ್ ಆಪುಂಡು ಅಂಚಾದ್ ಫುಲ್ ಚೂಲಿ ಸಪ್ರೇಟ್ ಆನ ಮುಟ್ಟ ಬೇಯಡನ್ ಬಿಡ್ತೇನೆ ಉಪ್ಪಡ ಒಂಚಿನಿ. ಒಂದು ಟೊಮೆಟೊ ಬೇಯ್ದುಂಡಿತ್ತೆ ತುಲೆ ಚೂಲಿ ಪೂರ ಲಕ್ಕದುಂಡು. ಒಂದಿತ್ತೆ ಫುಲ್ ಚಪ್ಪೆ ಆಡು ಫುಲ್ ಚಪ್ಪೆ ಬೊಕ್ಕ ಚುಲಿಗೆತ್ತು ನಾನು ಒಂದಿತ್ತೆ ಬೆಚ್ಚ ಮುಟ್ಟುನ್ ಬುರ್ಚಿ ಬರ್ಪುಂಡು ಅಂಡ ಚ ಫುಲ್ ಚಪ್ಪೆ ಆಡು ಗ್ರೈಂಡ್ ಮಲ್ಪರಂಡು ಐಕೋಸ್ಕರ ಫುಲ್ ಚಪ್ಪೆ ಆಡು ಅಂದು ಬಿಡ್ತೇನೆ. ಒಂದು ಇಂಚಿರ್ದು ಒಗ್ಗರಣೆ ದೀವರೆಗೆ ನೀರುಳ್ಳಿ ಚೂರು ಒಂದು ಉರ್ದ ಬೇಳೆ ಬೊಕ್ಕ ಒಂಜಿ ಕೊತ್ತಂಬರಿ ಒಂದು ಸಾರಿ ಬೆಳ್ಳುಳ್ಳಿ ರಡ್ಡ್ ಬೆಳ್ಳುಳ್ಳಿಗೆ ತಂದೆ ಈತೇನೆ ಒಗ್ಗರಣೆ ಪಾಡ್ರಿ ರೆಡಿ ಮಲ್ತೊಂದು. ಇಂಚಿರ್ದು ಮಸಾಲೆ ರೆಡಿ ಉಂಡು ಇಂಚಿರ್ದು ಮಸಾಲೆ ರೆಡಿ ಉಂಡು. ಇತ್ತೆ ನಾನು ಸಾರು ಮಲ್ಪ ರೆಡಿ ಮಲ್ಪುಗ ಒಂದು ಚಪ್ಪೆ ಓಡ ಹೇಳ್ಬೇಕು ಸಾರು ಮಲ್ಪ ರೆಡಿ ಅಂತ. ಒಂದು ಟೊಮೆಟೊ ಒಂತೆ ಚಪ್ಪ ಬೈದನು ನೆತ್ತ ಚೂಲಿಗೆ ತೊಂದಿಲ್ಲ ಏನು ಆಂಡಲ ಚಪ್ಪೆ ಫುಲ್ ಆತುಜಿ ಒಂದು ಚೂಲಿ ತುಲೆ ಹೆಂಗೆ ಎತ್ತೈತು. ಇತ್ತೆ ನಾನು ಒಂದೇನು ಗ್ರೈಂಡ್ ಮಲ್ಪರೆ ಪಾಡ್ಗ ನೆತ್ತ ಮಸಾಲೆನು ಬೌಲು ಪಾಡೊಂದೇನು ಒಂದೇ ಒಂದೆಕ್ಕೆ ಪಾಡುವೆ ಗ್ರೈಂಡ್ ಗ್ರೈಂಡ್ ಮಲ್ಪರೆ ನೆಕ್ಕೆ ಪಾಡುವೆನು ಒಂದೇನು ಪಕ್ಕದೆ ವೇಸ್ಟ್ ಮಲ್ಪುಂಡು ಬಂದು ನೆಕ್ಕೆ ಪಾಡುವೆ. ನೆಕ್ ಪಾಡೋಡು ದುಂಬು ಒಂದೇನು ಫುಲ್ಲು ಇಂಚ ಪೀಸ್ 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 ಅಡೇಗೆ ಕ್ರಷ್ ಮಲ್ಪೊಡು ಫುಲ್ಲು ದಾಪಂಡ ಅವು ಮಿಕ್ಸಿಡ್ ತುಂಡು ತುಂಡು ಅಂಚೆನೆ ಉರಿ ಉಂಡು ಐಕ್ಕೋಸ್ಕರ ಒಂದೇನು ಫುಲ್ ಅಂಚೆನೆ ಇಂಚ ಇಂಚ ಫುಲ್ ಕಟ್ ಮಲ್ತೊಂದು ಕಟ್ ಮಲ್ತೊಂದು ಒಂದು ಕ್ರಷ್ ಮಲ್ತೊಂದು ಬೊಕ್ಕ ಪಂಡ ಲಾಯ್ಕ ಸಣ್ಣದು ಸಾರು ಪುಲಿ ಆಪುಂಡು ಲಾಯ್ಕ್ ಆಪುಂಡು. ನಮ್ಮ ಗ್ರೈಂಡ್ ಮಲ್ತದ್ದು ಕಡೆದು ಟೊಮೆಟೊ ಸಾರು ಮಲ್ತಿನಲ್ಲ ನಮ್ಮ ಮೂರ್ದು ಟೊಮೆಟೊ ಸಾರು ಮಲ್ತಿನಲ್ಲ ಮಸ್ತ್ ಡಿಫರೆನ್ಸ್ ಇಪ್ಪು. ಫುಲ್ಲು ಅಡಿಗೆ ಮ್ಯಾಶ್ ಮಾಡ್ತಿದ್ದು ಪಾಡ್ದೆ ಇಂಥದ್ರಲ್ಲಿ. ಇತ್ತೆ ಅನ್ನೊಂದೇನು ಗ್ರೈಂಡ್ ಮಾಡ್ತೇನೆ ನಾನು. ಗ್ರೈಂಡ್ ಮಲ್ತೊಂದು ಬೊಕ್ಕ ಸಾರು ಮಲ್ಪ ರೆಡಿ ಉಂಟು. ಒಂದು ಗ್ರೈಂಡ್ ಆಂಡ್ ತುಲೆ ಗ್ರೈಂಡ್ ಮಲ್ತಿ ಬೆಟ್ಟಿಗೆ ಕಲರ್ ಫುಲ್ ಅಂತೆ ಲೈಟ್ ಕಲರ್ ಹಾಕೊಂಡು ಇಜಿನ ಕೆಂಪು ಕೆಂಪು ರೆಡ್ ರೆಡ್ ಉಪ್ಪು ಟೊಮೆಟೊ ಗ್ರೈಂಡ್ ಮಲ್ತಿ ಬೆಟ್ಟಗೆ ಲೈಟ್ ಹಾಕೊಂಡು ಬೊಕ್ಕ ನಮ್ಮ ಇತ್ತೆ ಒಗ್ಗರಣೆ ಪಾಡ್ದು ಸಾರು ಮಲ್ಪುನ ಕೂಡ ಕೆಂಪು ಹಾಕೊಂಡು ಒಂದಿತ್ತೆ ಒಗ್ಗರಣೆ ಪಾಡ್ದು ಸಾರು ಮಲ್ಪರೆ ರೆಡಿ ಮಲ್ಪುಗ ಪೂರ ರೆಡಿ ಆತನ ಮುಲ್ಲು ಎಲ್ಲ ಫುಲ್ಲು ರೆಡಿ ಆತನು. ಈರುಳ್ಳಿ ಪೂರ ಫುಲ್ ರೆಡಿ ಉಂಡು. ಇಂಚಿರ್ದು ಟೊಮೆಟೊ ರೆಡಿ ಉಂಡು. ಬಲೆ ಸ್ಟಾರ್ಟ್ ಮಾಡ್ತೀವಿ. ಇತ್ತೆ ಬನಲೆಗೆ ಒಂಜಿ ಬನಲೆಗೆ ಎಣ್ಣೆ ಪಾಡೊಂದೆ ಯಾನ್. ಎಣ್ಣೆ ಬೆಚ್ಚ ಬತ್ತಲು ನೆಕ್ ಚೂರು ಸಾಸಿವೆ ಪಾಡೊಂದು ನಾನು ಒಗ್ಗರಣೆಗೆ. ಫುಲ್ ಕೂಡ ಉಂಡು ಪಟ ಪಟ ಪನಿ ಬೆಟ್ಟಿಗೆನೆ ಬೊಕ್ಕ ಪಾಡೋಡು ಅವು ಸಾಸಿವೆ ಕೂಡ ಇಜ್ಜಿಡ ಟೇಸ್ಟ್ ಪೂಜಿ. ಇತ್ತೆ ಶುಂಠಿ ಪಾಡು ಸಾರಿ ಬೆಳ್ಳುಳ್ಳಿ ಪಾಡ್ವೆ. ಬೆಳ್ಳುಳ್ಳಿಲ ಉರ್ದ ಬೇಳೆಲ್ಲ ಉರ್ದುಲ ಒಟ್ಟಿಗೆ ಪಾಡುವೆ ಅವು ಕಾಯಿಂಟ್ಲ ಆಯ್ಕೆ ವರಾನೆ. ಇಜ್ಜಿಂಡ ಒಂಜಿ ಪೊತ್ತುಂಡು ಒಂಜಿ ಕಾಯಿ ಒಂದು ಕಾಯಿಜಿ ಎಕ್ ಒಟ್ಟಿಗೆ ಪಾಡುವೆನ ಒಂದು ಲಾಯ್ಕ್ ಮತ್ತು ಮಿಕ್ಸ್ ಫುಲ್ ರಡ್ಲ ಒಟ್ಟಿಗೆ ಕೆಂಪಾಂಡು. ಇತ್ತೇನ ಬೇರೆ ಪಾಡೊಂದು ಬೊಕ್ಕ ನೀರುಳ್ಳಿ ಪಾಡೊಂದು. ನೀರುಳ್ಳಿ ಕಾಯಿನ್ಲ ಆಯ್ತು. ಇತ್ತೆ ಯಾನ್ ಒಂದು ಗ್ರೈಂಡ್ ಮಲ್ದಿನ ಮಸಾಲೆನ ಪಾಡೊಂದು ಯಾನ್ ಪಾಡೊಂದು ನೀರುಳ್ಳಿ ನೀರುಳ್ಳಿ ದೊಟ್ಟುಗು ಒಂತೆ ಲಾಯ್ ಕಾಯಾಡು ಮಸಾಲೆ ಲಾಯ್ ಪರಿಮಳ ಉಪ್ಪುಂಡು. ನೀರುಳ್ಳಿ ದೊಟ್ಟಿಗೆ ಒಂದು ಮಸಾಲೆ ಇಂಚ ಲಾಯ್ಕ್ ಕೊದ್ಯೋಡು ಅದಾಗ ಲಾಯ್ಕ್ ಸಾರು ಪರಿಮಳ ಉಪ್ಪುಂಡು. ಒಂದು ಲಾಯ್ ಕಾಯಂಡು I ತೊಟ್ಟಿಗೆ ಒಂತೆ ಡ್ರೈ ಆತಂಡು. ಇತ್ತೆ ಟೊಮೆಟೊದ ಗಡೆ ಸಾರಿ ಗ್ರೈಂಡ್ ಮಲ್ದಿನ ಪ್ಯೂರಿನ ಐಕ್ ಪಾಡೋದು. ಪಾಡ್ದು ಲಾಯ್ಕ್ ಮಲ್ತದು ಒಂದೆನ್ನ ಫ್ರೈ ಮಲ್ತನಗ ಒಂದು ಲೈ ತೊಟ್ಟಿಗೆ ಕೊದ್ದಿಡು ಬೊಕ್ಕ ನಮ್ಮ ಕೇತ್ ನೀರು ಬೋಡು ಆತ ಆ್ಯಡ್ ಮಲ್ತನಾಂಡು ಅವೆಡ್ದು ನೀರು ಪಾಡ್ರೆ ಬಲ್ಲಿ ಒಂದು ಮಸಾಲೆ ದೊಟ್ಟಿಗೆ ಲಾಯ್ಕ್ ಮಲ್ತದ ಕೊದ್ದಿಡು ಒಂದು ಕಲರ್ ಕೆಂಪಾವಡು ಅವೆಡ್ದುಂಬು ಕಲರ್ ಒಂತೆ ಡಿಮ್ ಉಪ್ಪುಂಡು ಟೊಮೆಟೊದ ಕಲರ್ ಕೆಂಪಾನಾಗ ನೀರು ಆ್ಯಡ್ ಮಲ್ತನ ನೆಕ್ಕ್ಯಾನ ತಿಲ್ಲ ರಟ ಒಂದುಂಡು. ನೆಕ್ಕ್ಯಾನ ಒಂಚೂರು ಮಂಜೋಲು ಚೂರು ಮಂಜಲ್ ಪಾಡೊಂದು ನೆಕ್ ಟೇಸ್ಟ್ಗೆ ಬೋಡಾಯಿನತ್ತು ಉಪ್ಪು ಉಪ್ಪು ಪಾಡೊಂದು ಲಾಯ್ಕ್ ಮಲ್ತದ ಮಿಕ್ಸ್ ಮಲ್ತನ್ಗ ಮಿಕ್ಸ್ ಮಲ್ತದ ಒಂತೆ ಹೊರದ ಕೊದಿ ಬತ್ತಿನೇ ಬೊಕ್ಕ ನೀರು ಆ್ಯಡ್ ಮಲ್ತೊಂದು ನೋಡಿ ಏತ್ ನೀರು ಬೋಡು ಆತ ಆ್ಯಡ್ ಮಲ್ತೊಂದು ನೋಡಿ. ನೆಕ್ಕಿತ್ತಾನ ನೀರು ಆ್ಯಡ್ ಮಲ್ತೊನ್ವೆ ನೀರು ಆ್ಯಡ್ ಮಲ್ತೊನ್ವೆ ನೆಕ್ ಈ ನೀರು ಯಾಂಡ ಯಾಂಡು ಒಂದು ಗ್ರೈಂಡ್ ಮಲ್ತದ ಮಸಾಲೆ ಪೂರ ಗ್ರೈಂಡ್ ಮಲ್ತ್ ಪಾಡ್ನಿ ಸಾರು ತೆಲ್ಪ ಆಪುಜಿದಲ್ಲ ಲಾಯ್ಕ್ ದಪ್ಪನೆ ಉಪ್ಪುಂಡು. ನಾನು ಚೂರು ಆ್ಯಡ್ ಮಾಡ್ತೇನೆ. ನೆಕ್ ಒಂಚೂರು ಸಕ್ಕರೆ ತುಲೆ ಚೂರೆ ಚೂರು ಒಂಜಿ ಕಾಲು ಸ್ಪೂನ್ ದಾತು ಚೂರು ಸಕ್ಕರೆ ಒಂಚೂರು ಅಡಿಗೆ ಒಂಚೂರು ಬಿರ್ಕು ಲಾಯ್ಕ್ ಟೇಸ್ಟ್ ಬರ್ಪುಂಡು ಸಾರು. ನಿಕುಲು ಟ್ರೈ ಮಲ್ತ ತೂಲೆ ಇಂಚೆನೆ ಮಸ್ತ್ ಲಾಯ್ಕ್ ಆಪುಂಡು ಸಾರು. ತುಲೆ ಟೊಮೆಟೊ ಸಾರು ರೆಡಿ ಆತಂಡು ಲಾಯ್ಕ್ ಆತಂಡು ತೆಲ್ಪಾತಜಿ ದಪ್ಪನೆ ಉಂಡು ತುಲೆ ನಿಕಲೆಗ್ ಅಂದಾಜಾವು ತೂನಗನೆ ಸಾರು ದಪ್ಪನೆ ಉಂಡು. ಒಂದಿನ ಕುಡಲ ತೆಲ್ಪ್ ಮಲ್ಪೊಲಿ ಆ ಮಲ್ದು ಜನ ಇತ್ತೆ ಟೊಮೆಟೊ ಸಾರು ರೆಡಿ ಆತಂಡು ತೋಜಾಯ್ತುಲೆ. ಟೊಮೆಟೊ ಸಾರು ರೆಡಿ ಆತನ. ಸಿಂಪಲ್ ಅದು ಟೇಸ್ಟಿ ಆಯಿನ ಟೊಮೆಟೊ ಸಾರು ರೆಡಿ ಉಂಡು. ನಿಕುಲ ಮಲ್ತು ತೂಲೆ ಟೊಮೆಟೊ ಸಾರು ಮಾತೆರ್ನ ಇಲ್ಲಡ್ಲ ಅನ್ಪುಂಡು. ಅಂಚ ಟೊಮೆಟೊ ಸಾರು ಮಲ್ತು ತೂಲೆ. ಇಡೆಗೆ ಮಲ್ಪೆ ಮಾತೆರ್ಲ ಚಾನಲ್ಗ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಅಂಚನೆ ಕಮೆಂಟ್ ಮಲ್ಪಲೆ. ಮಾತೆರ್ಲ ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ. ಮಾತೆರೆಗ್ಲ ಬಾಯ್. ನೆಕ್ಸ್ಟ್ ಬೇತೆ ವಿಡಿಯೋಡು ತಿಕ್ಕುವೆ. ಮಾತೆರೆಗ್ಲ ಬಾಯ್.